14 ಐಟಮ್ 14 ಐಟಮ್ ಅಂದು ಭರ್ಜರಿ ಸೆಲೆಬ್ರೇಷನ್ ಖುಷಿ ಆಗುಂಡು. ನಮಸ್ತೆ ಮಾತರೆಗ್ಲ ಹ್ಯಾಪಿ ಗಣೇಶ್ ಚತುರ್ಥಿ. ನಾ ಕಂಡನೆ ಒಂಜಿ ಪಾಯಸ ಮಂತ ಒಂದುಲ್ಲೇರು ಅವರ ತೊಷ್ಪವೆ ಬಲೆ ಎನ್ನ ಕಂಡನೆ ಒಂಜಿ ಪಾಯಸ ರೆಡಿ ಅವನುಂಡು. ಯಾನ ಆ್ಯಕ್ಚುಲಿ ಫಸ್ಟ್ ಟೈಮ್ ಮಲ್ಪುನು ಪಾಯಸ ತೂಕ ಎಂಚ ಬರ್ಪುಣಂದು ಬುಕ್ಕೊಂದು ಆದ ಪಂಡಿಗೆ ಟೇಸ್ಟ್ ತುಪ್ಲಕ್ಕೆ ನೈವೇದ್ಯ ಬರುಂಡು ಮುಂಚೆ ಮುಂಚೆನೆ ಅಂದಾಜಿನ ಮಂತೊಂದುಲ್ಲ ತುಕ ಎಂಚ ಬರ್ಪುಣಂದು ಬಾಕಿದ ಪೂರ ರೆಡಿ ಅಂಡು ಪಾಯಸ ಒಂಜಿ ಬಾಕಿ ಉಂಡು. ಮೋದಕ್ಕೆಲ್ಲ ರೆಡಿ ಆಗ್ತದೆ ಚಳಿ ತೋಲಿ ಮೋದಕ ರೆಡಿ ಆಗ್ತದೆ. ಮೋದಕ ಬಡೇದಿ ಮಂತನ ಮೋದಕ ಈತ್ ನೈವೇದ್ಯ ದಿವಾರ ಈತ್ ರೆಡಿ ಅಂಡು. ಸೊ ಲಾಸ್ಟ್ಗೆ ಪಾಯಸ ರೆಡಿ ಅಂಡು. ಸೊ ಲಾಸ್ಟ್ಗೆ ದ್ರಾಕ್ಷಿ ಗೋಡಂಬಿ ಬೊಕ್ಕ ಬಾದಾಮ್ ಪೂರ ಪಾಡ್ದೊಂದು ಗಾರ್ನಿಷ್ ಅಂತ. ಸೊ ತುಲೆ ಓಕೆ. ಸೊ ಪೂರ ರೆಡಿ ಅಂಡ್ ತೋಲಿ ಪೂಜಾ ಒಂದುಂಡು. ಸೊ ಕಚ್ಚಂಬರ್ ಉಂಡು ಮೋದಕ ಎಸ್ ಕರೆಕ್ಟ್. ಪಾಯಸ ನಮ್ಮ ನಾನು ಇವಾಗ ಬಾಕಿ ಅಲ್ಲ ಆತ ಮೋದಕ ಮಿತ್ರಿ ಪುನಃ ಓಕೆ ಬಸ್ ಯಾವ ನಾವು ರೈಸ್ ಪಾಡ್ದು ಹಾಂ ಮೋದಕ ಒಂದಿದ್ದೀರಿ ಎಸ್ ಹಾಂ ಹಾಂ ಓಕೆ ಹಾಂ ಚೂರು ಹಾಂ ಯಾವ ತೀರ್ಥ ತಲೆ ಕೊಡ ಅವಕ್ಕ ಕೈ ಮುಗ್ಗಿದವರು ಅವ್ರ ಅಪ್ಪಿದೆ ಪೋಯಿ ಚೂರು ಓಕೆ ಬಸ್ ಯಾವ ಹಾಂ ತೀರ್ಥ ಬುಕ್ಕದಲ್ಲಿ ಪೋಯಿ ಅವರ ಇದೆ ಪೋಯ ಕೈ ಮುಗ್ಗಿಗ ತಲುಪಿಂಚ ಎದುರು ಚೂರು ಎದುರು ಉಂಟು ಹಾಂ ಯಾವ ಅಂಟು ಗಣಪತಿ ಇದ್ದೀರ ಈಗ ಮೋದಕ ಬುಕ್ಕ ಪಾಯಸ ಕೊನತ್ತ ತೀರ್ಥ ಒಂದು ಜನ್ಮ ಗಂಟೆನಾಗ ಸ್ಟಾರ್ಟ್ ಮನ್ಪೇರ್ಗೆ ಪೂಜೆ. ಸೊ ಒಂದು ತೋಲಿ ಕಾರಿಡಾರ್ ಪೂಜಾ ಅಂಡ್ ಜೋರು ಬಡ ಒಂದುಂಡು. ಸೊ ಪೂರ ರೆಡಿ ಮಂತನೇನಿತ್ತು ತಿನ್ಪುನ ಟೈಮ್ ಪ್ರಸಾದ. ಸೊ ಇತ್ತೆ ತುಲೆ ಅಷ್ಟು ಉಪ್ಪಾಡು ಐದುಂಡು ಹಿಡ್ದು ಬುಕ್ಕ
ಒಂಜಿ ಕಚ್ಚಂಬರ್ ಬರ್ತದೆ ಇಂಕಂತೂ ಭಾರಿ ಬಡ ಒಂದುಂಡು ಫುಲ್ ವಾಯಿ ಬುಕ್ಕ ಒಂಜಿ ಕಾರ್ನದ ಒಂಜಿ ಪಜ್ಜಿ ಗಜ್ಪು ವಾಯಿ ಬುಕ್ಕ ಬಜ್ಜಿ ಬರ್ತಂಡು ಎರಡಕ್ಕೊಂದು ಪಪ್ಪಡ ಬಂಡ ನಮ್ಮ ಊರದ ಬೋಟಿ ಅವು ಸೊ ಒಂಜಿ ಚಪಾತಿ ಒಂಜಿ 2 3 4 5 ಆಜಿ ಸೊ ಚಪಾತಿ ಬರ್ತಂಡು ಸೊ ಚಪಾತಿಗೆ ಒಂಚ ಗಸಿ ಬರ್ತಂಡು ಸೊ ನೆಕ್ಸ್ಟ್ಗೆ ಪತ್ಪೆದ ಗಜ್ಪು ಸೊ ಚಿತ್ರಾನ್ನ ಬರ್ತಂಡು ಒಂಚೂರು ಚಿತ್ರಾನ್ನ ಮಂದ ಸೊ ಚಿತ್ರಾನ್ನ ವಾಯಿ ಬುಕ್ಕ ಸೊ ಮನೋಲಿದ ಪಲ್ಯ ಸೊ ಇಡಕ್ಕೆ ಸ್ವೀಟ್ ಬರ್ತಂಡು ಪಾಯಸ ಚೂರು ಗಟ್ಟಿ ಆತಂಡು ಅವು ಗಟ್ಟಿ ಅನ್ನ ನೆಡ್ಡ ಜನ ರೇಟ್ ಬಲಿಪುಂಡು ಮೋದಕ ಪ್ರಸಾದ ನನ್ನ ಈತ್ ಪೋರ್ಷನ್ ಉಂಡು ಪೋರ್ಷನ್ ಫಿಲ್ ಆಂಡ ಹಾಕೊಂಡು ಕಡೆಗೆ ಸೊ ರೈಸ್ ನನ್ನ ನೆಕ್ಕೊಂಜಿ ಸಾಂಬಾರು ಶೋಕದ ಸಾಂಬಾರು ಪಾಟದು ಮಿಂಚ ಗುಂಡಿ ಮಂತವನ್ಗ ಸಾಂಬಾರು ಬಲಿಪುಚ್ಚಿ ಎಸ್ ಓಕೆ ಸಾಂಬಾರು ಬರ್ತಂದು ಓಕೆ ಸೊ ಕ್ಲಿಯರ್ ಆತ ಈತ್ ಬಗ್ಗೆ ಸೊ ಎಂಕ್ಲೆನ ಗಣೇಶ ಚತುರ್ಥಿದ ಸ್ಪೆಷಲಿನಿ ಅವಳ ಹೈದರಾಬಾದ್ ಸೆಲೆಬ್ರೇಟ್ ಮಂತಂದಲ್ಲ ತೋಲಿ ಕುಡರ ತುಲೆ ಈತ ಐಟಮ್ ಅಲ್ದ ತುಲೆ ಸೊ ಒಂಜೊಂಜನ ಬ್ಯಾಟಿಂಗ್ ಮಲ್ಕೊಡು ವರ್ಷೋಕಂಡು ಖುಷಿ ಹಣ್ಣು ಮಾತಿರಗ್ಲ ಸೊ ಅಕ್ಲೆನ ಒಪಿನಿಯನ್ ಕೆನ್ಗ ಬೇರೆ ಎಂಚ ಸೂಪರ್ ಬಡವಡ್ ಲೋಕ ಇಜ್ಜಿ ಏಜ್ ಐಟಮ್ ಉಂಡು 14 ಐಟಮ್ 14 ಐಟಮ್ ಅಂದ್ ಭರ್ಜರಿ ಸೆಲೆಬ್ರೇಷನ್ ಖುಷಿ ಒಂದುಂಡು ಸೊ ಓನಸ್ ಮನ್ಪುಗ ಭೂ ಮತ್ತು ಇಂಚಾತನ್ ತುಕ್ಕ ಒಂಜೊಂಜಿ ಟೇಸ್ಟ್ ಸೊ ಪತ್ಪೆದ ಗಜ್ಪು ಸೊ ಮೋದಕ ಒಂಚೂರು ತಿನ್ಕ ಮೋದಕ್ಕೆ ನಾ ವೈಪ್ ಅಂತೀನಿ ಭಾಷೋಕತ್ತು ತಾರೆದ ಸ್ಟಫ್ ಒಳ್ಳೆ ಸ್ವೀಟ್ ಪೂರ ಕರೆಕ್ಟ್ ಪರ್ಫೆಕ್ಟ್ ಪಾಯಸ ಮೋದಕದೊಟ್ಟಿಗೆ ಮಿಕ್ಸ್ ಮಾಡ್ತದ ಪಾಯಸ ನೋಡು ಅಲ್ಟಿಮೇಟ್ ಕಾಂಬಿನೇಷನ್ ಅವು ಎಳೆದು ಬುಕ್ಕ ಮೂಲೊಂಜಿ ನನ್ನ ಮೆಗ್ದಿ ಒಂದು ಚಿತ್ರಾನ್ನ ಮಲ್ದಲು ತುಲೆ ನಾನು ಚಿತ್ರಾನ್ನ ಎಂಕ ಆ್ಯಕ್ಚುಲಿ ಎಂಕ ಫೇವ್ರೆಟ್ ಸೂಪರ್ ಮನ್ಪಲ್ಲ ಎದುಕ್ಕ ಮನೋಲಿದ ಪಲ್ಯ ಉಂಡು ಮನೋಲಿದ ಪಲ್ಯ ಎಡ್ಡೆ ಅಂದ್ರೆ ಮುಂಚಿ ಸೂಪರ್ ನಮ್ಮ ಕಾರ್ನದ ಒಂಜಿ ಕಜ್ಪು ತಿನ್ಕ ಚಪಾತಿಲ ಬಟಾಟೆ ಗಸಿಲ ಒಂಜಿ ಬಾಕಿಂಡು ಎಲ್ಲ ಒಂದು ತಿನ್ನೋನ್ಗ ಹಿಂಗೆ ದಾಯ ಪಂಡ ನಿಕ್ಲೆ ಫಸ್ಟ್ ತೋಜದು ರಪ್ಪ ಒಣಸ್ಕೊಂಡು ಇಟ್ಟುಲ್ಲೆ ಮುಂಚೆ ಸೊ ಒಂದು ಚಪಾತಿಲ ಇಕ್ಕೊಂಜಿ ಬಟಾಟೆ ಗಸಿಲ ಹೋಗೊಂಡು ಲಾಸ್ಟ್ಗೆ ಪಾಪಾಡ್ ಬಂದ್ಪೇರು ನಮ್ಮ ಬೋಟಿ ಬಂಪ ಪರ್ಫೆಕ್ಟ್ ಅದು ಕೊಂಚ ಕಚ್ಚಂಬಾರು ಲಾಸ್ಟ್ ಮಲಪುಂಡು ವಾವ್ ಸೂಪರ್ ಥ್ಯಾಂಕ್ ಯು ಸೊ ಒನ್ಸ್ ಅಗೇನ್ ಗಣೇಶ ಹಬ್ಬದ ಹಾರ್ದಿಕ ಶುಭಾಶಯಗಳು ಈ ವ್ಲಾಗ್ ನಿಖಲ್ ಚೂರು ಲೇಟ್ ತೊಗೊಂಡಿಪ್ಪಾರೆ ಸೊ ನಾನೊಂಜಿ ವ್ಲಾಗ್ ಹೊಸ ಕಂಟೆಂಟ್ ಹಿಡಿದಿಕ್ಕಾಗ ಅಂಟಿಲ್ ದೆನ್ ಟೇಕ್ ಕೇರ್ ಟಾಟಾ ಬಾಯ್ ಸಿ